ಕಪ್ಪವರ್ ಪರಿಚಯ ಒಣಸು ಏನಪ್ಪರ ಐಟಮ್ ಉಂಟು ಐಟಮ್ ನಮ್ಮ ಸ್ವಸ್ತಿ ಕಲಾ ಸಂಘದ ಇಂಥ ಕಂಡದ ಒಂಜಿ ಗೊಬ್ಬು ಪಂಚಿನ ನಾಮದೇವರಿಗೆ ಭಾರಿ ಪೂರ್ವದ ಕಾರ್ಯಕ್ರಮ ಮಲ್ತ ಮಧ್ಯಾಹ್ನದ ಮನಸ್ಸು ಕೋರಿ ಸುಕ್ಕ ರೊಟ್ಟಿ ಸಾರು ಸಮಥಿಂಗ್ ಕೂಲ್ ಉಂಡು ಸ್ಪೆಷಾಲಿಟಿ ವರ್ಷ ಲಂಚನೆ ಭಾರಿ ಗಮ್ಮತ್ತದು ಭಾರಿ ವಿಜೃಂಭಣೆ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪ ಪೂರಗಲ್ಲ ಪತ್ತಪ್ಪೆ ಜೋಕುಲ ಅಂಡಲ ಒಂಜಪ್ಪೆ ಜೋಕುಲಕ ಮಾತ್ರ ಒಟ್ಟು ಮಲ್ತದ್ದು ಒಟ್ಟಾದ ಎಂಕಲ ಈ ಸ್ವಸ್ತಿ ಕಲಾ ಸಂಘ ಇಂಚಿನ ಬುಲಿಯೊಂದುಂಡು ನನ್ನೆಲ್ಲ ಬುಲಿಪೋಂದಿಲ್ಲ ವರ್ಷ ಪತ್ತಿಲ್ಲ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವೊಂದುಂಡು ನಿಕಲ ಮಾತ ಆಶೀರ್ವಾದ ಒಂದೊಂದು ಪ್ರಭುಜಿ ಇಂಚಾಂಡ್ ಸ್ಯಾಂಡಿ ಬಾಯ್ ನೊಂಜಿ MC ಅಂದೆ ಬಕ್ಕೆ ಎಕ್ಕಡೆ ನೆರೊಂದಿತ್ತ ಸೈಡ್ ಕೆಬಿ ಕೊಟ್ರೆ ಅವು ಬದಿಟುಲ್ಲಿ ರಿಂದಿರು ಸ್ಪೀಕರ್ ಉಂಡತ್ತ ಕೆಬಿತ ನೆಟ್ ಟೈನ್ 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 ಹಾಕೊಂಡಿತ್ತು ಅವು ಊರು ಮಂಡೆ ಬೆನ್ನ ಶುರುವಾಣಿ ಪೂರಲ್ಲ ಆಯ್ತು ಪೂರ ಮಂಡೆ ಉಂಟು ದಾದಾನ್ ಬದಿರು ದಾದಾನ್ ನಾನು ಕಲ್ಪನಾ ಹಿರಿಯರು ಅದು ಅವೇನ ಮಿತ್ತೊಟ್ಟು ಫ್ರೆಂಡ್ಸ್ ತಗಲ್ ನಡತೊಂದಿಲ್ಲ ಏನೋ ಬಂಡರು ಇಲ್ಲಂಜಿ ಕನ್ನಡ ಒಂದು ದಿನ ಕಾರ್ಯಕ್ರಮ ನಡಪ ಒಂದಿಲ್ಲ ಅಂಚ ಮೈಕ್ ಬರ್ತಂಡ ದೂರ ಬರ್ತಂಡ ಕೈ ತೀರ್ತಾವ ಅಂಚ ಬರ್ತಂಡ ಕೈ ಬಿಡ್ಸಿ ಇನ್ನೇನೇ ಸರ್ ರಿಪೋರ್ಟ್ರೆ ಮತ್ತು ಮಾಡಿ 1 minute ಚಾಲೆಂಜ್ ಬರ್ಬಿಡು ಟಿಂಗ್ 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 ಈಗ ಬಾತ್ರೂಮ್ ಖಾಲಿ ಬಾಯಿಡು ಮಾತ್ರ ಬಲ್ಪನ ಗೋರಿಯನವರೆ ನೂಕಂ ಬಲ್ಪೆ ರೆಜ್ಜೆ ಸ್ಟ್ರೈಟ್ ಗೋರೆ Yor baru. Aral yang gitu dah. Yes, come on, kare. Paradu. Konji burundu ke. Konji. Yes, come on. Ayo mas play. ಒರಿಯಲ್ಲ ಕೆಸರಾತ ಜರ್ ಮಾರೆ ಮೋನಿಡ್ ಕೂಡ ಕೆಸರೇ ಇದ್ದೀವಿ ಈಗ ಬಿಡ್ತೇರೆ ಕೊಂಜಿ ಬೂರ್ಣಿಗೆ ರಡ್ಡು ಬೂರ್ಣಿಗೆ ಬಲ್ಬಿ ಕೈ ಬೀರ ಕಟ್ಟೋಡು ಕಮಾನ್ ಬಲ್ಬಿ ಎಸ್ ಕಮಾನ್ ಬಲ್ಬಿ ಹಾ ಫಸ್ಟ್ ಬತ್ತಿ ಹಾ ಸೆಕೆಂಡ್ ಬತ್ತಿ ಥರ್ಡ್ ಬತ್ತಿ ಬಾಕಿ ತಗ ಮುಲ್ಪನೆ ಉಂಟ್ಲಿ ಬಲ್ಬು ಕಮಾನ್ ಬಲ್ಬು ಪಾಡು ಬಿಡ್ತೇರು ಬರಡ ಕ್ಲೇಪ್ ಬರಡ ಕೈ ಬೀರ ಬರಡ ಕೈ ಬಜಿಲ್ ಕಡ್ಲೆ ಪೂರ ಕರಾಣ ಒಂಚೂರು ಮೋಯದವನ ಒತ್ತಾಪ ಮಾರೆ ಕಮಾನ್ ಬಲ್ಬ್ಲೆ ಕಮಾನ್ ಲಕ್ಕದ ಬಲ್ಬ್ಲೆ ಪಾಡು ಕ್ಲಾಪ್ ಕಮಾನ್ ಬಲ್ಬಿ ಸ್ಟ್ರೈಟ್ ಬಿರಾ ಬಲ್ಬಿ ಫಸ್ಟ್ ಹಾ ಸೆಕೆಂಡ್ ಥರ್ಡ್ ಹಾ பாடு கல்கிலி வை பாடு ஃபர்ஸ்ட் செகண்ட் செட் போடு ತುಂಬಾ ಬಲ್ ಪ್ಲೇ ಲಕ್ಕದ ಬಾಸನ್ ಬಲ್ಪ
ಕಾಸಂ ಬಲ್ಪ್ ಪಡು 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 ಭಾರಿ ಮಲ್ಲ ಉಪ್ಪು ಮೂಟೆ ಪಡು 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 ಅಲ್ಲಿ ಒಂಜಿ ಬತ್ತನು ಸೆಕೆಂಡ್ ಬತ್ತನು ಥರ್ಡ್ ಬತ್ತನು ಅಲ್ಲಿ ಪುದರ್ ಕೊರ್ಲಿ ಸೆಟ್ ಗುಡ್ಡರು ಬೇಡ ಚಪ್ಪಾಳೆ ಪಾಡೆ ಕಮಾನ್ ಅಧ್ಯಕ್ಷರ ಟೀಮು ಓಡು ಉಪಾಧ್ಯಕ್ಷರ ಟೀಮು ಗುಡ್ಡರು ಸೆಕೆಂಡ್ ಮಾತ್ರ ಥರ್ಡ್ ಉಂಡು ಬುಡ್ಡರು ಬೇಡ ಕ್ಲಾಪ್ ಬರಡು ಥರ್ಡ್ ಒಂದೇ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬಲಿಷ್ಠವೈನ ಪಾಲವೈತಂದುಲ್ಲೇರ ಥರ್ಡ್ ಕ್ಲಾಪ್ ಥರ್ಡ್ ಥರ್ಡ್ ಪಾಡು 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 ಫಸ್ಟ್ ಬರ್ತದೆ ಬರಡ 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 ಬಿಡ್ತೀರ ಬರಡ ಕ್ಲಾಪ್ ಮ್ಯೂಸಿಕ್ ಮ್ಯೂಸಿಕ್ ಮಾಡ ಬಾಡ ಬಾಡೆ ಬರಡ ಹೋಯ್ತು ಬಾಡ ಪಾಲರ್ ಲಕ್ಕರಜ್ಜಿ ಪಾಡು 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 ಒಂದೊಂದು ತೆಮಿಂಗ್ಲೋ ಒಂದೊಂದು ಪಾಡು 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 ಓಕೆನಾ ಪಾಡು ಕಮಾನ್ ಕಮಾನ್ ಫಸ್ಟ್ ಬರ್ತಂಡು ಸೆಕೆಂಡ್ ಬರ್ತಂಡು ಥರ್ಡ್ ಬರ್ತಂಡು ಮೂಜಿ ತರಗತಾನೆ ಬಾಡು ಬಾಡು ಲಾಸ್ಟ್ ತಗಲಿ ಒಂದು ಪ್ರೈಸ್ ಉಂಟು ಬರಡು ಲಾಸ್ಟ್ ತಗಲಿ ಮ್ಯೂಸಿಕ್ ಬಾಡು ವಾ ಕಮಾನ್ ಕಮಾನ್ ಬಾಡು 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 ಎಸ್ ಕಮಾನ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೆಲ್ಲ ಬರೋಣುಂಡು ರೆಡಿಯಾ ರೆಡಿಯಾ ಆನ್ ಯುವರ್ ಮಾರ್ಕ್ ಸೆಟ್ ಬಲ್ಬಿ ಬಲ್ಬಿ ಕಮಾನ್ ಸೆಟ್ ಇಲ್ಲ ಸೈಡ್ ಏಯ್ ಕಿಸರ್ ದಕ್ಕೊಚ್ಚಿ ಇಲ್ಲಣ್ಣ ಬೇಗ ಬೇಗ ಆನ್ ಯುವರ್ ಮಾರ್ಕ್ ಸೆಟ್ ಕಂಬಳದೇರು ಒಂಜಿ ಮಗನುಡು ಒಂಜಿ ಬರಂದುಂಡು ಕಮಾನ್ ಕಮಾನ್ ಕ್ಲಾಪ್ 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 ಬುಟ್ಟರು ಉಂದು ಕಂಬಳದ ಏರುಗಳು ಬರಂದಲ್ಲ ಕಮಾನ್ ಒಂಜಿ ಮಗನುಡು ಪಾಡು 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 ಸೆಟ್ ಬುಟ್ಟರು ಬೇಡ ಚಪ್ಪಾಳೆ ಕಮಾನ್ ಒಂಜಿ ಮೂರ್ದುಂಡು ಪಾಡು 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 ಫಸ್ಟ್ ಬರ್ತಂಡು ಸೆಕೆಂಡ್ ಬರ್ತಂಡು ಥರ್ಡ್ ಪಾಡು ಪಾಡು ಎಂಡಿಂಗ್ ಬಲ್ಪ್ಲ ಆನ್ ಯುವರ್ ಮಾರ್ಕ್ ಸೆಟ್ ಬುಟ್ಟರು ಬರಡು ಪದ್ಯ ಅವತ್ತ ಪಾಡೆ ಕಮಾನ್ ಸಂದೇಕ ಕಮಾನ್ ಬುಡಚ್ಚಿ ಸಂದೇಕ ಚಂದ್ರಕ್ಕ ಬಲ್ಪ್ಲೆ ಚಂದ್ರಿಕಕ್ಕ ಬಲ್ಪ್ಲೆ ಕಮಾನ್ ಬಲ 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 ಬೇಗ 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 ಭಯಂಕರ ಬಲ್ಪಿ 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 ಸ್ಪೀಡ್ ಬಲ್ಪಿ ಸ್ಪೀಡ್ ಬಲ್ಪಿ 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 ಕಕ್ಕ ಪೂಜೆ ಅನ್ಬೇರಾ ಬಲ್ತಿರತ್ತ ಹಾಗೇನೆ ಬರ್ತಡೆ ಅಧ್ಯಕ್ಷ ಉಪಾಧ್ಯಕ್ಷರನ್ನ ಫಸ್ಟ್ ಅಧ್ಯಕ್ಷರನ್ನ ಸೆಕೆಂಡ್
ಸೆಟ್ ಮಂಡೆ ಅಡಿಗೆ ತಿರ್ಗ್ಲಿಯಾ ಮಂಡೆ ಅಡಿಗೆ ಹಾಂ ಬಲ್ಬಿ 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 ಹಾಂ ಒಂಜಿ ಹೊತ್ತಿನ ಎರಡು ಒಂದೇನೆ ಕುದುರೆ ಬರೋದು ನಿಂದಿ ಹಾಂ ಹುಷಾರಲ್ಲಿ ಸೆಟ್ ಬಲ್ಬಿ ತಿರ್ಗಿ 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 ಹಾಂ ಹಾಂ ಮಂಡಾಡಿ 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 ಹಾಂ ಬಲ್ಬಿ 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 ಹಾಂ ಬಲ್ಪಡು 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 ಬಲ್ಪಡ ಒಂಜಿ ಮಗಾಡು ಹಾಂ ಮಗಾಡು ಬಲ್ಪಡು ಆನ್ ಯುವರ್ ಮಾರ್ಕ್ ಸೆಟ್ ತಿರ್ಗಿಲೆ ತಿರ್ಗಿಲೆ ಗೀರಡ್ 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 ಹಾಂ ಬರಡು ಬರಡು ಹಾಂ ಹಾಂ ಬಲ್ಬಿಲೆ ಬಲ್ಬಿ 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 ಹಾಂ ಬರಡು ಹಾಂ ಇಲ್ಲ ಒಂದು ಬೋರ್ಡ್ಗೆ ಬಕ್ಕ ಏ ಅಡಿ ಬರ್ತು ಹಾಂ ಕಮಾನ್ ಬಾ ಗೀರ್ಲೆ ಗೀರ್ಲೆ ಮಂಡೆ ಮಂಡಾಡಿಗ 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 ಹಾಂ ಓಯ್ ಸುಧನ್ನ ಲಾಸ್ಟ್ ಲೆಕ್ಕ ಅಲ್ಪ್ಲೆ ಸುಧನ್ನ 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 ಹಾಕಲು ಸುತ್ತಾಟಗಾಲ ಈಗ ಆತದ ಎಂಡಿಂಗ್ ಪಾಯಿಂಟ್ ಅಲ್ಪ ಲೈನ್ ಅಂತೀರ ಅವು ಆಪಡಿ ಒರೇರೆ ಅವು ಬನ್ನಿ ನಿಗಲ್ ಕುಲ್ದಿನಾಗಲ್ ಬನ್ನಿ ಆ ಒಂಚಲ್ ರೌಂಡ್ ಅಂಡ್ ಅಂಚಿಡ್ಲ ಬರಲಿ ಇಂಚಿಡ್ಲ ಬರಲಿ ಆಗಲ್ಲ ಇಂಚ ರೆಡಿಯಾ ಓಯ್ ಕುಲ್ಲೆ ಕುಲ್ಲೆ ತೀರ್ತು ಕುಲ್ಲೆ ಅಲ್ಲಿ ಏರ ಹೋಗ್ತೀನಿ ಮಂಜುಳಂಗಿ ತೀರ್ತು ಡೌನು ಡೌನು ಡೌನ್ ರೆಡಿ ಮಂಡೆ ತೀರ್ತಿದಿಲ್ಲ ಪುರಗಲ್ಲ ತೀರ್ತಿದಿಲ್ಲ ಮಂಡೆ ಆನ್ ಯುವರ್ ಮಾರ್ಕ್ ಸೆಟ್ ಕಮಾನ್ ಹಾಂ ರೌಂಡ್ ಮಂಡೆ ತೀರ್ತು ಹಾಂ ತೀರ್ತು ಹಾಂ ಹಾಂ ಕರೆಕ್ಟ್ ರೌಂಡ್ ಹಾಂ ಹಾಂ ಬಲ್ಬಿ ಬಿಡ್ತಾರೆ ಎಂತ ಎಂತ ಅಧ್ಯಕ್ಷರು ಬರ್ತಿರ್ಗನ ಉಪಾಧ್ಯಕ್ಷರು ಬರ್ತಿರ್ಗನ ಹಾಂ ಬರಡೆ ರಾಮಗೆ ಹಾಂ ಇತ್ತೆ ಒಂದುಲೆ ಪ್ರದರ್ಶನದಲ್ಲಿ ಮುಲ್ಪ ಮಾತ್ರ ಬೇತ ಅಲ್ಪಲ್ಲಿದ್ದಿ ಕಮಾನ್ ಅಧ್ಯಕ್ಷರನ್ನ ಡ್ಯಾನ್ಸ್ ಇಲ್ಲಿ ಅಧ್ಯಕ್ಷರನ್ನ ಕಮಾನ್ ಉಮೇಶ್ ಅಣ್ಣ ಕಮಾನ್ ಬಲೆ ಬಲೆ ವಿಜಯನ್ ಚಂಡಿ ಹೇಳ್ಲಿ ಬಾಡಿ ವಿಜಯನ್ ಬಾಡಿ ಮುರ್ಕಲೆ ಅಧ್ಯಕ್ಷರೇ ಲೀಲಾನಂದ್ ಮುರ್ಕಲೆ ಎಸ್ ಕಮಾನ್ ಚಂದ್ರಿಕಾ ಮುರ್ಕಲೆ ಎಸ್ ಕಮಾನ್ ಯಾವ ಪದ್ಯ ಪಡ ಭಾವನ ಪಡ ಬರ್ಪೇರು Attention!
Ready, on your mark. Set. Balpereji, Narthambare. Balpereji, Narthambare. ಒಂದು ಗಂಟೆ ಪಾಸ್ ಆಪಿನತ್ತು ಬಲ್ಲೆ ಪಾಸ್ ಪಾಸ್ ಆತನಿ ಆನ್ ವಿಸಿಲ್ ಒಂಜಿ ಪಾರ್ಟ್ ಜಾತ ಆ ವಿಸಿಲ್ ಫೈನಲ್ ಕಾಣತ ನೆಕ್ಸ್ಟ್ ಮಾಲ್ ಪ್ಲೇ ಅಂಚಿ ಬಲ್ಲೆ ಬೈತಂಡೆ ಯಾನ್ ಅಂಚಿ ಬೈದೆ ವಿಸಿಲ್ ಪಾರ್ಟ್ ಬೈತಂಡೆ ಬಲ್ಲೆ ಬೈತಂಡೆ ಅಡಿ ಬೆಟ್ಟ ಬೈತಂಡೆ ಒಂದು ಅಧ್ಯಕ್ಷರ
ಟೀಮ್ ಚೇಂಜ್ ಅಂಜಿಂಚಿ ನೋಡಿ ವೈಟ್ ಪರ್ಸನ್ ಅಲ್ಲ ವೈಟ್ ಪರ್ಸನ್ ಕಟ್ಟಗೈಟ್ ವೈಟ್ ಪರ್ಸನ್ ಹುಲ್ಲು ಅವು ಕಾಲೇಜ್ ವೈಟ್ ಅಂಚು ಪರ್ಸನ್ ರೆಡಿ ಟೈಟ್ ಟೈಟ್ ರೋಡ್ ಟೈಟ್ ಬೇಗ ಬನ್ನಿ ಅಧ್ಯಕ್ಷರ ನೀವು ವಿನಾಗದ ಉಪಾಧ್ಯಕ್ಷರ ನೀವು ಸೋದರು ಅಧ್ಯಕ್ಷರ ನೀವು ವಿನಾಗದ ಉಪಾಧ್ಯಕ್ಷರ ನೀವು ಸೋದರ ಪಾಪ ಉಪಾಧ್ಯಕ್ಷ ಸಮಾಜ
विजिल आने का बुडोड विजिल आने का बुडोड विजिल आने का बुडोड ವಿಜಿಲ್ ಮಾಡಲೇ ಮಾರೆ ಔಟ್ ಬಾಲ್ ಔಟ್ ಆಗಿದೆ ಬಾಲ್ ಔಟ್